ರೀತಿ ಉಂಟು ಆಂಡಲ ಸರ್ವಕಾರ್ಯುಡು ಯಾನುಡಿಗೆ ತುಳುವೆ ಯಾನು ತುಳುವಪ್ಪೆನ ಮಗೆ ಎಂದು ಪನೋಡಾಂಡ ನಮ್ಮನ ಸರ್ವಕಾರಣಗಳ ಕಾರ್ಯಾಯ ನೆಂಚಿನ ಈ ತುಳುವೇಶ್ವರ ದೇವರೇನು ನಮ್ಮ ಈ ರೀತಿ ತೂಪುನಂಚತ್ತು ಇದು ಪ್ರಕಾರವಾದ ಪ್ರಕೃತಿ ಕಾರಣಕ್ಕಿಲ್ಲ ಸರ್ವಶಕ್ತಿವಾಯಿತು ನಿಕ್ಷೇತ್ರ ಅಂತ ಪಂಡ ಇಂಚಿನ ಆಧಾರಗಳು ಇಂಚಿನ ನಿಯಮಗಳು ಇಂಚಿನ ವಾಸ್ತುಗಳು ಇಂಚಿನ ಲೆಕ್ಕಗಳು ಉಂಟು ಆ ಪ್ರಕಾರ ಆಗಿದ್ದಾಂಡ ಆ ವಾರೀತಿ ಒಂಜಿ ಇಲ್ಲಡೆಗೆ ಹೆಚ್ಚು ಕಡಿಮೆ ಆನಂದಾಂಡ ಆ ಇಲ್ಲಲಿತನ ಕುಟುಂಬದಗಳಿಗೆ ಲೋಪದೋಷ ಬರ್ಪುಂಡ ಅವೇಲೆಕ್ಕುನೆ ಸಮಸ್ತ ಲೋಗೊಡಿತನಂಚಿನ ಮಾತಾತುವರೆಗೆ ತುಳುವೇಶ್ವರ ಪರಪಡ ದೇವರಿಗೆ ಬರ್ಪುನಂಚಿನ ದಾದಾಂಡ ಸಾನ್ನಿಧ್ಯ ಕ್ಷಯಗಳಿತ್ತಂದಾಂಡ ಅವು ನಮ್ಗೆ ಪೂರ ಕ್ಷಯಗೂ ಕಾರಣ ಆಪುಣು ನಮ್ಗೆ ದುಃಖಕ್ಕೂ ಕಾರಣ ಆಪುಣು ಒಂದು ಪರಪುನಂಚಿನ ಇಷ್ಟೇ ಸತ್ಯಾವಸ್ಥೆ ತಿರಿಯೋಡು ಇದನ್ನು ಪರಿಪೂರ್ಣವಾಗಿ ನಿಂಚಿನ ವ್ಯವಸ್ಥೆ ತಪ್ಪಡು ತುಳುವಲ್ಡ್ ಫೌಂಡೇಶನ್ ತಗಲಿ ಪತ್ತಪ್ಪ ಜೋಕುಲು ಏಕ ಮನಸ್ಸು ನಿನ್ನ ವಿಷಯ ನಡತ್ತಿದ್ದು ಬರ್ತದೆ ಆ ರೀತಿ ಆ ಒಂದು ಮಣ್ಣಾಗ ಸಲುಟಿತನಂಚಿನ ಮಹೇಶ್ ಆರೆಲ್ಲ ಪಣ್ಣಗ್ರೆಲ್ಲ ಅಕ್ಲ ದೂರ ಉಪಸ್ಥಿತಿ ತುಳಪೆ ಕೂಟದ ಮಾಂತ ಜೋಗ್ಲೆನ ಉಪಸ್ಥಿತಿ ದೈವಜ್ಞನ ಮೂಲಕ ಒಂಜಿ ತಾಂಬೂಲ ಪ್ರಶ್ನೆ ನಮ್ಮ ದೀತ ದಾನ ಬಂಡ ಭೂತಕಾಲ ವರ್ತಮಾನ ಕಾಲ ಭವಿಷ್ಯತ್ ಕಾಲದ ಸತ್ಯಾಸತ್ಯಗಳು ತಿರಿಯೋಡು ನಾಂಡ ನಮ್ಕು ತೆರಿಪು ನಿಪ್ಪುಣಂಚಿನ ಸತ್ಯ ತಿರಿದಿಪ್ಪುಣು ತಿರಿಯಾನ್ನಂಚಿನ ಸತ್ಯ ತೆರಿಯೋಡು ನಾಂಡ ವೇದದ ಕಣ್ಣಾಯಿನಂಚಿನ ಜ್ಯೋತಿಷ್ಯದ ಮೂಲಕ ತೆರಿತು ಭೂತಕಾಲ ವರ್ತಮಾನ ಭವಿಷ್ಯತ್ ಕಾಲದ ವಿಷಯ ಎಂಚ ಅಂದುಪಣಪುಣಂಚಿನ ದೈವಹಿತಗೂ ನವಗ್ರೇಶ್ವರ ದಕ್ಷಿಣಾಮೂರ್ತಿನ ಮೂಲಕ ತೆರಿಯರ ಬಾಡಾದಿ ತಾಂಬೂಲ ಪ್ರಶ್ನೆ ನಮ್ಮ ದೀತ ದೈವಜ್ಞನ ಫಲಪೂರ್ಣವಾದ ಗಣಪತಿ ದೇವರಿಗೆ ತಾಂಬೂಲ ಸಹಿತ ಅಂಚಿನಂಚಿನ ಅರ್ಚನೆ ಜಲಗಂಧ ಧೂಪ ದೀಪ ಷೋಡಶ ಉಪಚಾರಗಳು ಮಾತ್ರ ಕಾಲಘಟ್ಟ ಪ್ರಸನ್ನ ಕಾಲಘಟ್ಟ ಈ ಪೊರ್ತುಡು ನಮ್ಮ ತುಳುವೇಶ್ವರ ದೇವರನ್ನ ಪರಿಪೂರ್ಣವಾಗಿ ನಿಂಚಿನ ವ್ಯವಸ್ಥೆದ ಬೋಟಿ ಎಂಚ ಆ ರೀತಿ ಯಾವು ಈ ಬಾಡುಲ ದೇವಾನುಗ್ರಹ ಎಂಚ ಅಂತ ಪರ್ಪಣ ಇತ್ತು ನಮ್ಮ ತಾಂಬೂಲ ಪ್ರಶ್ನೆದೀತ ಸಮಸ್ತ ಭಕ್ತರಿಗೆ ಇನಿ ಬತ್ತನಗಲ್ಲ ಬರಾನ್ನಗಲ್ಲ ಲೋಕಡಿತನಂಚಿನ ಮಾತ ಜೋಕುಲ್ಲ ಈ ಮಹೇಶ್ವರ ಜೋಕುರು ಪರ್ಪಣಂಚಿನ ಪ್ರಾರ್ಥನೆ ಮಂತೊಂದು ಇನಿ ಪ್ರಾರ್ಥನೆ ಮಾತ್ರ ಆರ್ಮ ಹಸ್ತೋಡು ಎಡ್ಡೆ ಒಂಜಿ ತಾಂಬೂಲ ದಿತ್ತದು ಸರ್ವ ವಿಷಯಗಳ ಪರಿಪೂರ್ಣವಾಗಿ ನಿಂಚಿನ ರೀತಿಯ ವ್ಯವಸ್ಥೆ ಆತು ಆ ತುಳುವೇಶ್ವರ ದೇಶದ ಪಟ್ಟಾಭಿಷೇಕ ಮೆರೆತು ನಮ್ಮ ಕಣ್ಣಾರೆ ತೂಪಂಚಿನ ಯೋಗ ಭಾಗ್ಯವನ್ನು ನಡಪಾತು ಕೊರಡು ಪಂಡದು ಭಯಭಕ್ತಿ ಮನ್ಪುಣಂಚಿನ ರಾಶಿ ಆದಿತ್ಯ ಉದಯಿತನಂಚಿನ ರಾಶಿ ಅವೇಲೆ ಪ್ರಶ್ನಾರೂಢ ರಾಶಿಗೆ ನಮಗೂ ಚಂದ್ರೋದಯಿತನ ರಾಶಿ ಕ್ಷೇತ್ರ ಸಾತ ಒಂದು ಪೂರ್ಣಚಂದ್ರ ದೇವರಿತನಾಥ ಕಾಲಘಟ್ಟ ಎಡ್ಡ ರೀತಿಯ ಬಳಪುಣಂಚಿನ ಒಂಜಿ ತುಳುಕ ಮೂಲ ಕ್ಷೇತ್ರವಾದ ಬಳಪುಣಂಚಿನ ರೀತಿ ಪರಿಪೂರ್ಣವಾದ ಬರ್ಪುಣಂಚಿನ ವಿಷಯ ತಾಂಬೂಲ ಪ್ರಶ್ನೆ ಬರ್ತದೆ ಗೋರೊಕ್ಕುನ ನಂಕು ಆಶೀರ್ವಾದ ದಿಕ್ಕದಿಂದ ಅಪಗ ನಮ್ಮ ಆಗಸ್ಟ್ 25 ಅಷ್ಟಮಂಗಲ ಪ್ರಶ್ನಾಚಿಂತನೆ ಮಂತದ್ದು ವಿಧಿ ಪ್ರಕಾರವಾದ ದೇವತಾ ಸಾನ್ನಿಧ್ಯಗೂ ದೈವಹಿತ ಪ್ರಕಾರ ಆ ರೀತಿ ಕೂಡ ಆ ರೀತಿಯ ಕೊಡ್ಪಾಲ್ ಪಣ್ಣದ ಪಾತ್ರ ಕೊಡ್ಕ ನಮ್ಮ ಮಾಂತ ತುಳುಪ್ಪದ ಮಾಂತರಿಗಳ ಈ ದೇವನ ಅನುಗ್ರಹ ಬೋಡು ಪಣ್ಣದು ನಮ್ಮ ಎಳತ್ತೂರು ಮಹಾಲಿಂಗೇಶ್ವರ ದೇವರೇ ಒಂದು ಶಿವಪೂಜೆ ರುದ್ರಾಭಿಷೇಕ ಮಂತದೆ ನಮ್ಮ ನಿವೃತ್ತಿ ರಾಶಿ ಮನ್ಪಣೆ ಆಡಿಗೆ ಮಾಂತ ದೇವತಾ ಸಾನ್ನಿಧ್ಯಗಳು ಪರಿಪೂರ್ಣ ಅನುಗ್ರಹ ಕೊರಡು ಸರ್ವ ರೀತಿಯ ಆ ಸಹಕಾರ ತುಳುಪ್ಪನ ಜೋಡಿಸ್ಕೊರಡು ಪಣ್ಣದು ಇಪ್ಪತ್ತು ಅವರು ನಮ್ಮ ಪ್ರಾದೇಶಿಕ ಸಮಿತಿ ಮಾಡ್ತದೆ ಐನ ಮಾಂತೆಲ್ಲ ನಮೋದಾಪುರಂಚಿನ ರೀತಿ ನೀ ಎದೇದೋ ವಿಷಯದ ನಮ್ಮ ಭಾಗ ಕಾಲಘಟ್ಟಡು ಇಂಚಿನ ಯೋಗ ಭಾಗ್ಯ ಬತ್ತಿನ ಪಂಡ ನಮ್ಮ ದನ್ನ ಪೂರ್ವ ಪುಣ್ಯ ಸುಕೃತ ಬಲವನ್ನು ಪಂಡದು ಎಂದೊಂದು ನಮ್ಮ ಪ್ರಯತ್ನ ನಮ್ಮ ಮಂಪಕ ಆ ದೇವರ ಪ್ರತಿಷ್ಠಾತ ಪೊಲ್ಲುಡು ತುಪ್ಪಂಚಿನ ಭಾಗ್ಯ ನಮ್ಗೆ ಕಣ್ಣು ಕೊರಡು ಪಂಪಡ ರೀತಿ ಬಂದೊಂದು ನಿವೃತ್ತಿ ರಾಶಿ ಸಮಯಕ್ಕೊಂದು ರಾಶಿ ಉಂಟು. ನಾವು ಪ್ರಾರ್ಥನೆ ಮಾಡಿದ್ದು 10:58 10 ಗಳಿಗೆ 50 ವಿಘಳಿಗೆ. ಆ ಸಮಯಕ್ಕೊಂದು ರಾಶಿಯನ್ನು ಉದಯ ಲಗ್ನ ರಾಶಿ ಅಂತ ನಾವು ಹೇಳುವುದು. ಉದಯ ಲಗ್ನ ರಾಶಿ ಇಲ್ಲಿ ವೃಷಭ ರಾಶಿ ಬಂದದ್ದು. ಮೂರನೇದು ಚಕ್ರಾರೂಢ ರಾಶಿ. ಚಕ್ರಾರೂಢ ರಾಶಿ ವಿತೌಟ್ ಮೀಡಿಯಾ ನಮಗೆ ಪ್ರಚಾರ ಮುಟ್ಟರೆ ಅಂತ ಅದೆಲ್ಲ ಪೂರ್ಣ ಸಹಕಾರ ಕೊಡೋದು ಮಾಧ್ಯಮದಲ್ಲೂ ಪೂರ ಎಲ್ಲ ಸಹಕಾರ ಕೊಡೋದು ಎಲ್ಲರೂ ಸಹಕಾರ ಕೊಡಬೇಕು ಎಲ್ಲ ನಮ್ಮವರೇ ಎಲ್ಲ ಹಾಗೆ ಒಳ್ಳೆದಾಗ್ತದೆ ಎಲ್ಲರಿಗೆ ಕೃಷ್ಣ